ಗುಡ್ ಮಾರ್ನಿಂಗ್ ಫ್ರೆಂಡ್ಸ್. ಇನ್ನಿತ್ತ ವ್ಲಾಗ್ ಕಾಣದ ಬ್ರೇಕ್ಫಾಸ್ಟ್ದು ಶುರು ಮಂತೊಂದುಲ್ಲೆ. ಬ್ರೇಕ್ಫಾಸ್ಟ್ಗೆ ಬಸಾಳೆದ ದೋಸೆ ಮಂತೊಂದುಲ್ಲೆ. ಸ್ಪೆಷಲ್ ಬಸಾಳೆ ಮಸಾಲ ದೋಸೆ. ಐಕ್ ಬೊಳಂತರಿ ಕೋಡೆ ರಾತ್ರಿಡ್ ಬುದುಲರೆ ಪಾಡ್ದಿತ್ತೆ. ಬೊಳಂತರಿನ ಮಿಕ್ಸಿಗೆ ಪಾಡೋದಿಲ್ಲೆ. ಐತೊಟ್ಟಿಗೆ ಒಂತೆ ತಾರಾಯಿ ಒಂಜಿ 2-3 ಪೆರದನದ ತಾರಾಯಿ ಅಂಚನೆ ಮೂಜಿ ಮುಂಚಿ ಕೆಂಪು ಮುಂಚಿ ಪೊತ್ಪರೆಜ್ಜಿ ಪಜ್ಜಿಯೇ ಪಾಡೋದಿಲ್ಲೆ. ಒಂತೆ ಕೊತ್ತಂಬರಿ ಬೊಕ ಉಪ್ಪು ಐರ್ದ ಕೊಂಜಿ ಚೂರು ಪುಳಿ ಅಂಚನೆ ಒಂಜಿ ತುಂಡು ಬೆಲ್ಲ ಈತೇನು ಪಾಡ್ದು ನಮ ಲಾಯ್ಕಡ್ ಮಸಾಲನ ನೀರು ದೋಸೆಗೆ ಎಂಚ ಕಡೆ ಪಂಚನೆ ಕಡೆಯೋಡು ನೀರು ದೋಸೆ ಕಡೆ ಎಲ್ಲಕನೆ ಕಡೆಯೋಡು ಅಂಚನೆ ಒಂಜಿ 4-5 ಬಸಳೆದ ಇರೆಂದೆ ತೊಂದೆ ಜಾಸ್ತಿ ಇಲ್ಲ ದೆತ್ತೊನಲ್ಲಿ ಯಾನು ಒಂತೆನೆ ದೋಸೆ ಮಂತೊಂದುಲ್ಲೆ ಕಾಂಡೆಗ್ ತಕ್ಕ ಒಂದು ಬಂದ ಪೂರ ಫ್ರಿಡ್ಜಿಡ್ ದಿಯರೆ ಬಲ್ಲಿ ಫ್ರೆಶ್ ಆದೇ ಮನ್ಪೊಡು ಅಂಚ ಮಂತನ ಮಾತ್ರ ಟೇಸ್ಟ್ ಬರ್ಪಿನಿ. ಐಕೋಸ್ಕರ ಏತು ಬೋಡು ಆತೆ ದೆತ್ತೊನೊಂದುಲ್ಲೆ ಒಂಜಿ 5 ಇರೆ ದೆತ್ತೊಂದೆ. ನಮ್ಮ ಬಸಳೆದ ಬದಲು ಪಾಲಕ್ ಪಾಡೊಲಿ ಮೆಂತೆ ಸೊಪ್ಪುಲ ಪಾಡೊಲಿ ಅಂಚನೆ ಎಲ್ಲಿಲ್ಲೆ ಕಟ್ ಮಂತ್ ಪಾಡೋಡು ದೋಸೆಗೆ ಪಾಡ್ನಂಗ ದೋಸೆ ಹಿಟ್ಟಿಗೆ ಮಿಕ್ಸ್ ಮನ್ಪರೊಂದೇನು ಅಂಚದು ಎಲ್ಲಿಲ್ಲೆ ಪೀಸ್ ಮನ್ಪೊಡು. ಪಾಲಕ್ ಸೊಪ್ಪು ಪಾಡುಂಡಲ್ಲಿ ಇಂಚನೆ ಕಟ್ ಮಲ್ಪೊಡು ಮೆಂತೆ ಸೊಪ್ಪುನು ಕಟ್ ಮನ್ಪಂದೆಲ್ಲ ಪಾಡೊಲಿ ತುಲೆ ಇಂಚ ನೈಸ್ ಆದ ಪೇಸ್ಟ್ ಆವೋಡು. ಐದೊಕ್ಕ ನೆಕ್ಕಿತ್ತೆ ನಮ್ಮ ಮಸಾಲನ್ನದು ಬಸಳೆ ಸೊಪ್ಪುನ ಪಾಡ್ದು ಲಾಯ್ಕಡೆ ಮಿಕ್ಸ್ ಮನ್ಪುಗ ಉಪ್ಪು ಮತ್ತು ಸರಿ ಉಂಡತೋದು ಹದ ಸರಿ ಉಂಡತೋದು ದೋಸೆ ಮನ್ಪುನು. ತೆಲ್ಪು ಲಂಚನೆ ನಮಗೆ ಏತು ತೆಲ್ಪು ಬೋಡು ತೂಡು ನೀರು ದೋಸೆದ ಹದ ಇತ್ತಂಡೆ ಯಾವುದು ನೀರು ದೋಸೆದ ಒಂಜಿ ಚೂರು ಗಟ್ಟಿ ಇತ್ತಂಡ ಯಾವು ಬೊಡನಕ್ಕೆ ಹಿಂಗೆ ಪೊಡಿ ಹಿಂಗಿತ್ತಂಡ ಹಿಂಗಲ ಪಾಡಲಿ ದೋಸೆ ಭಾರಿ ಪರಿಮಳ ಆಪುಂಡು ಹಿಂಗೆ ಪಾಡಂಡ ಎಂಡ ಪೊಡಿ ಹಿಂಗಿತ್ತಜಿ ಏತು ಶೋಕದ ದೋಸೆ ತೂಲೆ ದೋಸೆ ತೂನಗನೆ ತಿನ್ಕಂದ ಆವೋಡು ಅಂಚ ಉಂಡು ಕಲರ್ಫುಲ್ ಆದ್ ನೆಕ್ ದಾಲ ಸಾಂಬಾರು ಚಟ್ನಿ ಬೋಡುಂದೇ ಇಜ್ಜಿ ಟೇಸ್ಟ್ ಆಪುಂಡು. ಒಂಜಿ ಸೈಡ್ ಬೇಯ್ತುಂಡೆ ಯಾವುಂಡು ಆಂಡ ಯಾನ್ ಚೂರು 2 ಸೈಡ್ಲ ರೋಸ್ಟ್ ಮನ್ಪೆನ ಜೋಕ್ಲೆಗ್ 2 ಸೈಡ್ಲ ರೋಸ್ಟ್ ಮಂತನ ಇಷ್ಟ ಆಪುಂಡು. ಅದಕ್ಕೋಸ್ಕರ ಚೂರು ಒಂಜಿ 2 ಸೆಕೆಂಡ್ ಪಲ್ಟಿ ಪಾಡ್ನು ಬೊಕ್ಕ 2 ಸೈಡ್ದೆಲ್ಲ ಬೇಯ್ಪೋಡುಂದಿಜ್ಜಿ ಒಂಜಿ ಸೈಡ್ ನೀರು ದೋಸೆ ಮಂತಿಲಕಲ್ಲ ಮನ್ಪೊಲಿ ಭಾರಿ ಟೇಸ್ಟ್ ಆಪುಂಡು. ಪರಿಮಳ ನಮ್ಮ ದೋಸೆ ಮಂತ್ನಾಗ ಇಡೀ ಇಲ್ಲೆಲ್ಲ ಪರಿಮಳ ಬರೋಂದಿಪ್ಪುಂಡು ದಾದನ ಸ್ಪೆಷಲ್ ತಿಂಡಿ ಮಂತದಿರಂದು ಎನ್ನೋಡು. ಎಂಕಿಷ್ಟ ಈ ದೋಸೆ ಅಂಚನೆ ಎನ್ನ ಚಾ ರೆಡಿ ಆವೊಂದುಂಡು ದೋಸೆ ಚಾ ಅಂಚನೆ ಒಂಜೊಂಜಿ ದೋಸೆನ ಬೆಚ್ಚನೆ ಜೋಕ್ಲೆಗ್ ತಿನಿಯರೆ ಪಾಡ್ದು ಕೊರೊಂದುಲ್ಲೆ. ಇನಿ ಒಂಥರ ಮೈಂದು ಬರ್ಸ ಬತ್ತಿಲಕ ಪಟ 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 ಅಂದು ಬೂರುಂದುಂಡು ತಾರೆರ್ದು ಅಂಚನೆ ಜೋಕುಲು ತಿಂಡಿ ತಿನ್ನೊಂದುಲ್ಲೆರ್ ಕಾಂಡೆದ ವರ್ಷಕ್ಕೆ ಇಷ್ಟ ಆಣಿಗೆ ದೋಸೆ ಅಪಗೊರ ಮಂತದಿತ್ತೆ ಬಸಳೆದನೆ ಮಂತದಿನಿ ನಾನು ಜಾಸ್ತಿ ಪಲ ಪಾಲಕ್ ಮೆಂತೆದ ಮಂತಿಜ್ಜಿ ಬಸಳೆದನೆ ಮಂತದಿನಿ ಮಕ್ಳಿಗೆ ಇಷ್ಟ ಆಣಿಗೆ ಜೋಕುಲು ಪಾತೆರ್ದಿತ್ತೆರು ವ್ಲಾಗ್ಡ್ ದಾದ ನಾವು ಮ್ಯೂಟ್ ಆತನು ವಾಯ್ಸ್ ಅಂಚೆ ಯಾನು ವಾಯ್ಸ್ ಕೊರೊಂದುಲ್ಲೆ. ವರ್ಷ ಏಪಲ ಒಂಜೇ ದೋಸೆ ತಿನ್ಪುನು ಇನಿ 2 ತಿಂದೆ ಇನಿ ಮಕರ ಸಂಕ್ರಾಂತಿ ಅಂಚದ ಜೋಕ್ಲೆಗ್ಲ ಶಾಲೆಗೆ ರಜೆ. ಗುಡ್ ಮಾರ್ನಿಂಗ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮಲ್ಲಿಗೆ ಕೊಯ್ಕೊಂಡು ಬರ್ತೀನಿ. ಮಲ್ಲಿಗೆ ಕೊಯ್ದಾಂಡು ಇತ್ತೆ ಕೂಡ ಮಲ್ಲಿಗೆದ ಮೊಗ್ಗು ಪೂರ ಮಲ್ಲ ಸೈಜ್ ಒಂದುಂಡು ಮುರಣಿ ಚಳಿತ ಟೈಮುಡು ಎಡ್ಡೆ ನೆಜ್ಜಾಂಡು ಮೊಗ್ಗು ಎಡೆಲ್ಲಿ ಮೊಗ್ಗು ಇತ್ತೆ ಪಿರ ಮಲ್ಲ ಮೊಗ್ಗ ಒಂದುಂಡು. ಇನಿ ಕ್ಯಾಲೆಂಡರ್ದ ಪ್ರಕಾರ ಮಕರ ಸಂಕ್ರಾಂತಿ ಇಂಚ ಮಕರ ಸಂಕ್ರಾಂತಿ ಕೋಡೆ ಆತಂಡು ಜೋಕ್ಲೆ ಪೂರ ಇನಿ ಗೌರ್ಮೆಂಟ್ ಹಾಲಿಡೇಸ್ ಐತೆ ವರ್ಷುಡ್ಲೆ ಅಲ್ಪ ವರ್ಷ ದೊಂಬುಡ್ದಾದ ಅನ್ಸುನಿ ಪೆಪ್ಪರ್ ಕಂತೀನಿ ಪೆಪ್ಪರ್ ಕೊಯ್ಯೊಂಬತ್ತೆ ಇಂಚಿನ 2-3 ಗೊಂಚಲಿತ್ತನು ಪಕ್ಕಿ ತಿಂತನ ಅಂದು ಖಾಲಿ ಕಡ್ಡಿ ಉಂಡುಗೆ ಖಾಲಿ ಕಡ್ಡಿ ಒರಿದನ್ಗೆ ಒಂಜಿತ್ತು ಒಂಜಿ ಕೊಯ್ಯೊಂಬತ್ತೆ ಮುರಣಿದ ನುಂಗುದನ್ ಲಾಯ್ಕಡ ರದಿನ ಹಾಸ್ಪಿಟಲ್ ಇಪ್ಪು ನಾ ಉರುವಾಂಡ ಕೋಡ ರಾತ್ರಿಡು ಜೈದಿನ ಒಂಜೆ ಗೊತ್ತೆಂಕ್ ಕಾಂಡ ಎಚ್ಚರಿಕೆ ಅನ್ನಗನೆ ಗೊತ್ತೆಂಕ್ ಗೊತ್ತೇಜ್ಜಿ ಆತು ಗಟ್ಟಿ ನಿದ್ರೆ ಇದ್ದೀನಿ ಕಾಂಡ ಎನ್ನು ಎಂಕ ಎಚ್ಚರಿಕೆನ ನಿದ್ರೆ ಬೈದನೆ ಇಜ್ಜ ಕಾಂಡ ಆತನ ಹೆಚ್ಚ ಅಂದು ಆತು ಶೋಕದ ನಿದ್ರೆ ಬತ್ತಿತ್ತನು ನನ್ನ ಕಣ್ಣು ತೂನ ಗೊತ್ತಾವ ನಿಕ್ಕೆ ಗಟ್ಟಿ ನಿದ್ರೆ. ಅವು ಒಂದು ಲತ್ತನೆದ ಬಳ್ಳಿ ಲತ್ತನೆ ಅವು ಲತ್ತನೆ ಅಂಚ ಆತು ಪಕ್ಕ ಲತ್ತನೆ ಅಪ್ಪುಲ ಬಸಳೆ ನನ್ನ ತೋರ ಆವಡು ಬುರನಿ ಚಳಿ ಬೂತು ಪುರಾ ಸಪುರ ಆದಿತ್ತನು ಕೋಡೆ ಐನೈಟ ಬುಡ್ನ ಶನಿವಾರ ಬುಡ್ವೇರಿಯೇ ಇದು ದ್ರಾಕ್ಷಕ ಚಿಪ್ಪಡ್ದ ಜ್ಯೂಸ್ ಮಂದೀತಲ್ ಮಗಲು ತಂಪದೆ
ಮೋತನಲ್ಲ ಎನ್ನ ಮಗನಲ್ಲ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಆವೊಂದುಂಡು ಮೋತಲಲ್ಲಿ ಶುಲೆತ್ತೆ ಬತ್ತೀನಿ ಇಂಕ್ಲೆ ಒಂಜಿ ಫಂಕ್ಷನ್ ಉಂಡು ಫ್ಯಾಮಿಲಿ ಫಂಕ್ಷನ್ ಹೈಕ್ ಫಂಕ್ಷನ್ಗೆ ಡ್ಯಾನ್ಸ್ ಮನ್ಪರೆ ಮುಕುಡ ಜನ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಂತೊಂದುಲ್ಲೆರ್ ಇಂಕಿತ ಕಜಿ ಮನ್ಪರೆಂಡು ಬೆಂಡಿಕಾಯಿದ ಕಜಿ ಮನ್ಪೊಡು ಬೆಂಡಿಕಾಯಿ ಪುಳಿ ಮುಂಚಿ ಮಸಾಲ ಫ್ರೈ ಮಂತದೆ ಮುಂಚಿ ಜೀರಿಗೆ ಕೊತ್ತಂಬರಿ ಒಂಜಿ ಅರ್ಧ ನೀರುಳ್ಳಿ ಪಾಡ್ದೆ ಅಂಚನೆ ಬೆಂಡಿಕಾಯಿನ ಪುಳಿತ ನೀರುಡು ಬೇಯರೆ ದಿಯೋಡು ಏಪಲ ಇಜ್ಜಿ ನಾವು ನೋಲಿ ನೋಲಿ ಆಪುಂಡು ಐಕ್ ಪುಳಿತ ನೀರು ಪಾಡ್ದೆ ದಿಯೋಡು. ನೆಕ್ಕ್ ಇತ್ತೆ ಕಡೆತಿನಂಚಿನ ಮಸಾಲಾನ್ ಪಾಡುವೆ ನೆಕ್ಕ್ ಬೇತೆ ದಾಲ ಪಾಡುಜಿ ನೀರುಳ್ಳಿಲ ಪಾಡುಜಿ ಬೇಯಿನಾಗ ಕಡೆನಾಗ ಮಾತ್ರ ಅರ್ಧ ನೀರುಳ್ಳಿ ಪಾಡ್ದೆ ಬೊಕ್ಕ ಒಗ್ಗರಣೆಲ ಪಾಡುಜಿ ಅಂಚಾಂಡನೆ ಒಂಥರ ಟೇಸ್ಟ್ ಆಪುಂಡು. ನಮ್ಮ ಪೂರೆಲ್ಲ ಇತ್ತೆದ ಸ್ಟೈಲ್ ಮನ್ಪರೆ ಪೋಂಡ ಕೆಲವು ಕಜಿಪು ಎಡ್ಡೆ ಆಪುಜಿ ಅಂಚನೆ ಉಂದು ಒಂಜಿ ನಮ್ಮ ಓಲ್ಡ್ ನಮ್ಮ ಎಲ್ಲೆಪ್ಪುನಕ್ಲ ತಿಂತಿನಂಚಿನ ಕಜಿಪು ಬೆಂಡೆಕಾಯ್ದ ಪುಳಿ ಮುಂಚಿ ಈತೆ ಸಾಮಾನು ಪಾಡ್ದು ಮನ್ಪೊಡು ಕಜಿಪು ಬಾರಿ ಟೇಸ್ಟ್ ಆಪುಂಡು. ಒಂಜಿ ಪೀಸ್ ಬೆಲ್ಲಲ ಪಾಡ್ದೆ ಅನ್ ಕೊದ್ದಿನಾಗ ಉಪ್ಪುದೊಟ್ಟಿಗೆ ಒಂಚೂರು ಬೆಲ್ಲ.